ಕರೆಕ್ಟ್ ಅದು ದಸ್ಕತ್ ಪಾಡೊಂದುಲ್ಲೆರ್ ತುಳು ಚಿತ್ರರಂಗಗ್ ಒಂದು ಹೊಸ ತರಟ್ ಜನಕ್ಲ ಮನಸ್ಸು ಮುಟ್ಟುಂಡು ಬೊಕ್ಕ ಎಂಚಾನ ಒಂಜಿ ರೆಕಾರ್ಡ್ ಮಲ್ಪುಂಡು ಈ ಸಿನಿಮಾ ಪನ್ಪಿನವು ನಮ್ಮ ಮಣ್ಣದ ಕತೆ ಹೊಸ ಜವನ ರೀತಿನಟ ಒಂಜಿ ಕಾಮಿಡಿ ಅವೊಂಜಿ ಜಾನರ್ ಇತ್ತನೇಕ್ ನೆನ್ ಪೂರ ಜನಕ್ಲು ಒತ್ತೊಂದಂಚಿನ ಒಂಜಿ ಕತೆನ್ ಕೊಣತೇರು ಎಡ್ಡಾಡು ಇಡೀ ಟೀಮಿಗೂ ನಮ್ಮ ಕಾಂತಾರ ಕನ್ನಡ ತುದಿತ್ತ ಬಟ್ ತುಳುಟು ಒಂದು ಫಸ್ಟ್ ಟೈಮ್ ತೋಜೋಡು ನಾನು ಆತ ಹಿಸ್ಟ್ರಿ ಕ್ರಿಯೇಟ್ ಮಾಡ್ಕೊಂಡು ಮೂವಿ ತಂದು ಟ್ರೈಲರ್ ತೂನಾಗ ಮಸ್ತ್ ಗೂಸ್ ಬಂಸ್ ಬರುವಂತ ವೇಟಿಂಗ್ ಆಲ್ ದ ಬೆಸ್ಟ್ ಈ ಒಂದು ಟೀಮ್ ಥ್ಯಾಂಕ್ ಯು ಪಲ ಪನ್ಪೆಲಗಿನ ತುಳುಟು ಒಂಜಿ ಬದಲಾವಣೆ ಬೋಡಿತ್ತೇನೆ ಬದಲಾವಣೆ ಬತ್ತನಂದು ಎನ್ನುವೆ ಭಾರಿ ಪೊರ್ಲದ ಸಿನಿಮಾ ಟ್ರೈಲರ್ ತೂಯದು ದಾದ ಪನ್ನಡ ಗೊತ್ತೊಂದಿಸಿ ದಸ್ಕತ್ ಈ ಸಿನಿಮಾದ ಪುದರಿತ್ತಿಲಕನೆ ಸಿನಿಮಾ ಅಂಗಡಿ ಒಂದು ದಸ್ಕತ್ ಆದ ಮೂಡ ಸೂಪರ್ ಆತ ಭಾರಿ ಸೂಪರ್ ಆತ ಕ್ವಾಲಿಟಿ ಆಫ್ ಮೇಕಿಂಗ್ ಬೊಕ್ಕ ಸಿನಿಮಾಟೋಗ್ರಫರ್ಡ್ ಅವಾರ್ಡ್ BGM ಅವಾರ್ಡ್ ಕ್ಲಾಸ್ ಆದಿತ್ತೇನೆ ಒಂದು ಹೋಪ್ ಎಡೆ ಪ್ರಾಮಿಸಿಂಗ್ ಟ್ರೈಲರ್ ನಂಬಿಕೆ ಉಂಟು ಮಸ್ತ್ ತುಳು ಚಿತ್ರರಂಗಕ್ಕೆ ಈ ಜನ್ರೇಷನ್ ಹಿಡ್ದೊಂಜಿ ಮಲ್ಲ ಆಯಾಮ ತೆಕ್ಕೊಂಡು ಖಂಡಿತವಾದ ಸ್ಯಾಂಡಲ್ವುಡ್ ದಿಗ್ಗಜರು ಹಿಡ್ದು ಕೋಸ್ಟಲ್ ಮುಟ್ಟ ಪೂರೆಲ್ಲ ಒಂಜಿ ಟ್ರೈಲರ್ ಗೀತ್ ರೆಸ್ಪಾನ್ಸ್ ಸಿಕ್ಕಿದೆ ನಾನು ಫಸ್ಟ್ ಟೈಮ್ ತೋತೀನಿ ಬಟ್ ಅಂಚ ಸೂ ಉಂಟಾಯ್ತವಳೆ ಯುವ ಶಕ್ತಿದ ಒಂಜಿ ಮಲ್ಲ ಬೆನ್ಪಾಟಿಗೆ ಉಂಟು ಖಂಡಿತವಾದ ಸೂಪರ್ ಹಿಟ್ ಆಪುಂಡು ರೈಟ್ ಒಂಜಿ ಆಯಾಮ ತಿಕ್ಕೊಂಡು ಹೊಸ ಆಯಾಮ ತಿಕ್ಕೊಂಡು ರೈಟ್ ರಿವ್ಯೂ ಕೊರ್ರೆ ಲೈನ್ ಅಂತ ಒಂದುಲ್ಲೇರು ದಾಪಣ ಒಂಜಿ ಟ್ರೇಲರ್ಗೆ ರಿವ್ಯೂ ಕೊರೋಡು ಒಂದೊಂಜಿ ಆವಡೊಂದು ಹಣ ಆ ಟ್ರೇಲರ್ ಅಂಚ ಇಪ್ಪೊಂದು ಆ ಒಂಜಿ ಜಡ್ಜ್ಮೆಂಟ್ ನಮ್ಮ ತುಳು ಸಿನಿಮಾಡ್ ಆ ಬೇತೆ ರೀತಿಯ ಬತ್ತುಂಡು ಆ್ಯಸ್ ಯೂಶ್ವಲ್ ವಿಶೇಷ ಉಂಡು BGM ಆವಡಕ್ಕೆ ಸಿನಿಮಾಟೋಗ್ರಫಿ ಆವಡು ಕಂಟೆಂಟ್ ನಮಗೆ ಓವರಾಲ್ ಫಿಲ್ಮ್ ತೂನ ಗೊತ್ತಾಪ ನೆಂಚುಂಡು ಬಂಡದು ಸೊ ಟ್ರೇಲರ್ಗೆ ರಿವ್ಯೂ ಕೊರ್ಪಿನಿಗೆ ದಾಯಕ ಒಂಜಿ ವಿಷಯ ದಾಯಪನೊಂದುಲ್ಲ ಪಂಡ ಒಂದು ಬದಲಾವಣೆ ಈ ಟ್ರೇಲರ್ ಮುಖಾಂತರ ಒಂಜಿ ಬದಲಾವಣೆ ಈ ನಿಕ್ಲಿ ಈತ್ ದಿನ ತೂಯಿನ ಟ್ರೇಲರ್ದು ಮಸ್ತ್ ಡಿಫ್ರೆಂಟ್ ಉಪ್ಪುನ ಟ್ರೇಲರ್ ಕಾಮಿಡಿ ಇಜ್ಜಿ ಈ ಸಿನಿಮಾಡ್ ಪನ್ಪಿನ ಒಂಜಿ ವಿಶೇಷ ರೀತಿ ಉಪ್ಪುನ ಟ್ರೇಲರ್ ಸೊ ನಾರ್ಮಲ್ ದಾದ ಈತ್ನೆಟ ಬರೋಂದುಂಡ ನೆಟ್ ಮಲ್ಲ ಮಂಡೆ ನಕ್ಲು ಇಜ್ಜೇರು ಮಲ್ಲ ಫೇಮಸ್ ಆ್ಯಕ್ಟರ್ ನಕ್ಲು ಕಾಮಿಡಿ ಇಜ್ಜೇರು ಸೊ ಜನಕ್ಲೆ ಇತ್ತೆ ರಿಲೀಸ್ ಆನೆ ಬೊಕ್ಕ ತೂವೇರು ಸೊ ತೂಯಿ ಬೊಕ್ಕ ಒಂಜಿ ಜಡ್ಜ್ಮೆಂಟ್ ಬರ್ರು ಒಂದು ಹೊಸ ರೀತಿದ ಫಿಲ್ಮು ಪಂಡದು ಸೊ ಆ ಜಡ್ಜ್ಮೆಂಟೆಡ್ ಈ ಫಿಲ್ಮ್ ತೂಂಡ ಬೊಕ್ಕಲ ಎಡ್ಡಾವು ಬೊಕ್ಕ ನೇನು ಟ್ರೇಲರ್ ನೆಕ್ಕು ದುಮ್ಮೋರ ತೂದಿತ್ತು ಐಟೊಂದು ಜನ ಬೆಸ್ಟ್ ಶಾರ್ಟ್ ಇತ್ತನ್ ಬಟ್ ಅವು ದೇಯ್ದಿರು ನೆಟ್ ಸೊ ಅವು ಮಿಸ್ ಆಂಡ್ ಸೊ ಅವು ಫಿಲ್ಮ್ ಡಿಪ್ಪು ಅವು ದಾದ ನಿಕ್ಲು ಬತ್ತೂಲೆ ಫಿಲ್ಮ್ ಸೊ ಓವರಾಲ್ ಎಡ್ಡೆ ಆತನು ಔಟ್ ಆಫ್ 10 ಸೂಪರ್ ಥ್ಯಾಂಕ್ ಯು ಆ್ಯಕ್ಚುಲಿ ದಸ್ಕತ್ ಪನ್ಪುನ ಒಂಜಿ ಹೊಸ ಟೀಮ್ ಮಂತಿನಂದು ಒಲ್ಪಲ ಗೊತ್ತೇ ಆವೊಂದಿಜ್ಜಿ ಮಸ್ತ್ ಶೋಕ್ ಮಂತಿದೇರು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಆವಡ್ ಒಂಜಿ ಕತೆ ತ ಹಂದರ ಎಂಚ ಪೋಪುಂಡು ಒಂಜಿ ಕ್ಯೂರಿಯಾಸಿಟಿ ಒಂಜಿ ಮುಲೆಪಾವಂದೆ ಪೋಪುಂಡು ಸೊ ಇಟ್ಸ್ ವೆರಿ ಪ್ರಾಮಿಸಿಂಗ್ ಲುಕ್ಸ್ ವೆರಿ ಪ್ರಾಮಿಸಿಂಗ್ ಯಾನಂತೂ ಎನ್ನ ಮಾತ ಸ್ಟೂಡೆಂಟ್ಸ್ ನಕ್ಲೇನಿ ಫಸ್ಟ್ ಡೇಲೆ ತಂದು ಬರ್ಪೆ ಅಂಚ ಮಾತೆರ್ಲ ಬರ್ತದೆ ತುಳು ಮೂವಿನಿಗೆ ಎಂದಾಲೆ ಈ ಎಸ್ಪೆಷಲಿ ದಸ್ಕತ್ ಮೂವಿನಿ ಪಂದೆ ಅನ್ಕೇನೊಂದುಲೆ ಟ್ರೈಲರ್ ಎಡ್ಡೆ ಆತನಿ ಬಹುಶಃ ತುಂಬ ಚಿತ್ರ ಬಾರಿ ಪೊರ್ಲದ ಚಿತ್ರ ಬಾರಿ ಎಡ್ಡೆ ಅಂತಿನ ಚಿತ್ರ ಅಂತ ಬರ್ಕೊಂಡು ದಯವಂಡ ಎಡ್ಡೆ ಕಲಾವಿದರು ಜಾಸ್ತಿ ಅನುಭವ ಇದ್ದಿಂದಲ್ಲ ಈ ಗ್ರಾಮೀಣ ಪ್ರದೇಶದ ಜನಕ್ಲೆಗೆ ಒಂಜಿ ಬೋಡಿತ್ತಿನ ಚಿತ್ರ ಕೌಟುಂಬಿಕವಾದ ಇಂದು ಬಹುಶಃ ಒಂದು ಕುಟುಂಬಕ್ಕೆ ಒಂಜಿ ಪ್ರಯೋಜನ ಆಪನಂಚಿನ ಚಿತ್ರ ಮಾತೆರ್ಲ ತೂಪುನಂಚಿನ ಚಿತ್ರ ಅದು ಇಂದು ದುಂಬಾರ್ಪಣೆ ನನ್ನ ಭಾವನೆ ಟ್ರೈಲರ್ ಮಸ್ತ್ ಶೋಕುಂಡು ನಮ್ಮ ದಸ್ಕತ್ ಈ ಸತಿ ನಿಜವಾದ ಕುಡ್ಲಾಡು ಸಿಗ್ನೇಚರ್ ಪಾಡುಂಡು ಬಂದೇನು ಯಾಕಂದ್ರೆ ನಮ್ಮ ಉಮನ ಸರ್ ಪನ್ಲೆಕ್ಕನೆ ತುಳುನಾಡು ಮಸ್ತ್ ಎಡ್ಡೆ ಪ್ರತಿಭೆಯಲ್ಲಿ ಬರೋಂದುಂಡು ಪಿದಾಯ್ಡು ನಮಗೆ ನಿಜವಾದ್ಲ ಎಡ್ಡೆ ಪುದರುಂಡು ಆ ಪುದರನ್ನು ಪ್ರತಿಯೊರಿಲ್ಲ ತುಳುನಾಡ್ದಾಯೇ ಅವೇನು ಗೆಂದವೆ ಪಂದ ಏನೊಂದುಲ್ಲ ಸಕ್ಸಸ್ಗೆ ಎಂಡ್ ಇಜ್ಜಿ ಪನ್ಪೇರು ಸೊ ನನಲ ಸುಮಾರು ಬರ್ರೆಂಡು ಕಾಂತಾರಾಗೆ ಒಂತಿದ್ಜಿ ಉಂದೇನು ಪೂರ ತೂನಾಗ ನನಲ ಮಸ್ತ್ ಬಾಕಿ ಉಂಡು ಪಿದಾದ ಕಲೆಗೆ ತೆರಿಪಾವರೆಗೆ ಆ 100% ಕುಡ್ಲ ದಕ್ಕಲ್ ಕಂತು ಕೊರ್ಪೇರು ಬಂದೇನುವೆ ಗುಡ್ ಲಕ್ ಫಾರ್ ದಿಸ್ ಟೀಮ್ ಥ್ಯಾಂಕ್ ಯು ನೆಕ್ಸ್ಟ್ ಕಾಂತಾರ ನೆಕ್ಸ್ಟ್ ಸೂಪರ್ ಹಿಟ್ ಫಿಲ್ಮ್ ಅನ್ನೊಂದು ಶ್ಯೂರ್ ಭಾರಿ ಶೋಕಾಂಡ್ ತುಳು ಸಿನಿಮಾಡು ಈ ರೀತಿದ ಒಂಜಿ ಟ್ರೈಲರ್ ಬಹುಶಃ ಪ್ರಪ್ರಥಮ ದಯಪಂಡ ಒಂಜಿ ಹಿಂದಿ ಆತನ ಇಂಗ್ಲೀಷ್ ಸಿನಿಮಾಡು ಇಂಚ ಉಂಡ ಅವೇ ರೀತಿ ತೂಪಿನ ಅಂಚಿನ ಪೂರ ಮ್ಯೂಸಿಕ್ ಉಪ್ಪು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇಪ್ಪು ಫೋಟೋ ಶೂಟ್ ಉಪ್ಪು ಪ್ರತಿ ಒಂಜಿಲ ಭಾರಿ ಶೋಕಾಂಡ್ ತುಯ್ಯಾರೆ ಬಹುಶಃ ಇಂಚ ಮಾತ ಬರೋಡು ಯಾಕೆಂಡ ತುಳು ಭಾಷೆ ಒಯ್ಕಿಲ ಕಮ್ಮಿಜ್ಜಿ ಇನಿ ದೇಶ ವಿದೇಶೋಡು ಅಂತಾರಾಷ್ಟ್ರೀಯ ಮಟ್ಟೋಡು ತುಳು ಭಾಷೆಗೆ ಅಪಾರವಾಯಿನಂಚಿನ ಗೌರವ ತುಳು ಭಾಷೆಡು ಒಟ್ಟಾರೆ ಸಿನಿಮಾಲು ಬರ್ತದೆ ನೀ ತುಳುತ್ತ ಗೌರವ ಕಮ್ಮಿ ಆತಂಡೆ ಅಂಡ್ ಇಂಚಿನ ಸಿನಿಮಾಲು ಬರ್ತಂದಂಡ ಖಂಡಿತವಾದ ತುಳು ಒಂಜಿ ಎಡ್ಡೆ ಭಾಷೆ ಬೊಕ ತುಳುಟು ಎಡ್ಡೆಡ್ಡೆ ಕತೆಕುಲು ಬರ್ತದೆ ತುಳುಟ್ಲು ಎಡ್ಡೆಡ್ಡೆ ಸಿನಿಮಾಲು ಬತ್ತಂಡ ತೆಲುಗು ಮಲಯಾಳಿಗಳ ಕಮ್ಮಿ ಜನ ರೀತಿ ತುಯ್ಯಾರೆ ಜನಕುಲು ಬರ್ಪೇರು ಇನ್ನು ಕಾಂತಾರ ಕನ್ನಡೋಡು ಬೈದನ್ನಲ್ಲ ನಿಜವಾದ ಮೂಲ ಸೊಡಗು ಕೆಂಡ ತುಳುನಾಡ್ದ ಭೂತಾರಾಧನೆ ದೈವಾರಾಧನೆದ ಒಂಜಿ ಹಿನ್ನೆಲೆ ಏನದಿದ್ದು ಮಲ್ತಿನಂಚಿನ ಸಿನಿಮಾ ಅಂಚದು ಒಂದುಲ ತೂನಾಗ ಈ ಗ್ರಾಮೀಣ ಭಾಗದ ಜನಕುಲ್ನ ದುಂಬುದ ಒಂಜಿ 5 ವರ್ಷದ ದುಂಬು ಯಾನೆಲ್ಲಿ ಅಪ್ಪನಾಗ ಇಂಚೆ ಇತ್ತಾನೆ
ಆ ರೀತಿದೇನೊಂಜಿ ಪಿರ ನೆನಪು ಮಲ್ಪನೊಂಜಿ ಪ್ರಯತ್ನ ಇನ್ನು ಆತನು ಖಂಡಿತವಾದ ಒಂದು ಎಡ್ಡೆ ಆತನು ಬಾರಿ ಶೋಕ ಆತನು ಅಕ್ಲೆಗೆ ಯಾನು ಸೊಲ್ಮೇಲೆ ಸಂದವೆ ಒಂಜಿ ಬಾರಿ ಪೊಸತ್ ಟ್ರೈಲರ್ ಅಂತ ಪನೊಲಿ ಒಂಜಿ ಬಾರಿ ನ್ಯೂ ರಾ ಫ್ಲೇವರ್ ಕನಿದ್ದಾರೆ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಮ್ಯೂಸಿಕ್ ಹಿಡಿದು ಬತ್ತದಿನ ಸಿನಿಮಾಟೋಗ್ರಫಿ ಹಿಡಿದು ಬತ್ತದಿನ ಆ್ಯಸ್ ಅ ಹೋಲ್ ಸ್ಕ್ರೀನ್ ಪ್ಲೇ ಎಡಿಟಿಂಗ್ ಗಣೇಶನ ವರ್ಕ್ ಫ್ಯಾಂಟಾಸ್ಟಿಕ್ ಬೊಕ ನ್ಯಾಚುರಲ್ ಆ್ಯಕ್ಟಿಂಗ್ ತುವೆರ್ಲ ತಿಕ್ಕುದುಂಡು ಸೊ ವೆರಿ ಮಚ್ ಎಕ್ಸೈಟೆಡ್ ಫಾರ್ ದಿಸ್ ಮೂವಿ ಇಡೀ ತಂಡಕ್ಕೆ ಆಲ್ ದ ಬೆಸ್ಟ್ ಇಂಚಿನ ಮೂವೀಸ್ ಮಸ್ತ್ ಬರೋಡು ಟೀಸರ್ ತೂದಿತ್ತು ನಿಂಗಳು ಟೀಸರ್ ತೂನ ನಿಂಗೆ ಭಾರಿ ಖುಷಿ ಆದಿತ್ತು ಇಡೀ ನಮ್ಮ ತುಳುನಾಡದ ಒಂದು ಕಲ್ಚರ್ ಟೀಸರ್ ಗೊತ್ತಾಯಿತ್ತು ನಂಡ ಟ್ರೈಲರ್ ತುಯ್ಬೊಕ್ಕ ಬಾಕಿದ ಇಟ್ಟು ನಂಗೆ ಪನೊಲಿ ಒಂದು ಅಂಚೆತ್ತಿನ ಬಂದು ಸೂರಜನ್ನ ಆಂಡ ಈ ಟ್ರೈಲರ್ ತುಯ್ಬೊಕ್ಕ ನನ್ನಲ ಏಟಿಂಕುಲು ಪಿದೈ ವೈಜ್ಯ ಐತೆ ಉಲಾಯಿಡಿಲ್ಲ ನನ್ನಲ ಬದಲಾವಣೆ ನಮ್ಮ ತುಳು ಚಿತ್ರರಂಗಡೆ ಬರೊಂದು ನಮ್ಮ ಮೆಚ್ಚಿತನ ಖುಷಿ ಆಂಡ ಒಂದು ಬದಲಾವಣೆ ಇತ್ತು ಒಂದೊಂಜಿ ತುಳು ಚಿತ್ರರಂಗ ಒಂಜಿ ಬಾರಿ ಮಲ್ಲ ಸ್ಫೂರ್ತಿ ದಸ್ಕತ್ ಖಂಡಿತವಾದಲ ದಸ್ಕತ್ ಬರೆಯಲಕ್ಕೆ ಆವಡ್ ನಮ್ಮ ತುಳು ಚಿತ್ರರಂಗ ಖುಷಿಂಡು ನೆಟ್ ಎಂಗಲ ಊರುಡೆ ಆತನ ನಾರವಿ ಅಂಡಿಂಜೆ ವೇಣೂರು ಪೂರ ಭಯಂಕರ ಖುಷಿಂಡು ಎಂಗಲ ಒಂಜಿ ಬಲ್ಲ ಟೀಮ್ ಉಂಟು ಊರಲ್ಲೇ ತಂದು ಬರ್ಪ ಟ್ರೈಲರ್ ಅಂತೂ ಭಾರಿ ಶೋಕಿತ್ತು ನಮ್ಮ ತುಳು ಚಿತ್ರರಂಗದ ಇತಿಹಾಸದ ಒಂಜಿ ಮೈಲುಗಲ್ಲು ಸೃಷ್ಟಿ ಮಲ್ಪನ ಅಂಚಿನ ಒಂಜಿ ಹೊಸ ಪ್ರಯತ್ನ ಪಂಡಲ ಬಹುಶಃ ತಪ್ಪ ಒಂದು ಈ ಸಮಯ ನಮ್ಮ ದಾದ ಕಾಮಿಡಿಯಿಂದ ಎಕ್ಸ್ಪೆಕ್ಟ್ ಮಲ್ತೊಂದಿತ್ತು ಆ ಒತ್ತಂದ ತುಳು ಚಿತ್ರರಂಗದ ದಾದನ ಉಂಡು ಬಂದು ನಮ್ಮ ದಸ್ಕತ್ ಸಿನಿಮಾ ತೋಚ್ಪೊಂದುಂಡು ಆ್ಯಂಡ್ ಡೆಫಿನೆಟ್ಲಿ 13ಗೆ ನಮ್ಮ ಪೂರೆಲ್ಲ ಬದದು ವಾಚ್ ಮಲ್ಪಗ ನಮಸ್ಕಾರ ದಸ್ಕತ್ ಟ್ರೈಲರ್ ತುಯ್ಯ ಭಾರಿ ಶೋಕ ಆತಂಡು ಹೀರೋ ಹೀರೋಯಿನ್ ನನ್ನ ಟೋಟಲ್ ಮೂವಿ ಪೂರೆಲ್ಲ ಬರ್ತದ್ದು ಒಂದು ರಿಲೀಸ್ ಆನಾಗ ಡಿಸೆಂಬರ್ 13 ಬತ್ತೂಲೆ ಥ್ಯಾಂಕ್ ಯು ಟ್ರೈಲರ್ ಮಸ್ತ್ ಶೋಕ್ ಉಂಡು ಫಿಲ್ಮ್ಗೋಸ್ಕರ ಕಾತೊಂದಿಲ್ಲ ಏಪ ರಿಲೀಸ್ ಬಂಡಿ ಭಾರಿ ಶೋಕ್ ಆಯ್ತು ಭಾರಿ ಶೋಕ್ ಬೈದನು ವೇಟ್ ಮಂತೊಂದಿಲ್ಲ ಸಿನಿಮಾ ರಿಲೀಸ್ ಆಯ್ಯಾರೆ ಭಾರಿ ಶೋಕ್ ಬೈದನು ಆಲ್ ದ ಬೆಸ್ಟ್ ಅದ್ಭುತವಾಯಿನಂಚಿನ ಟ್ರೈಲರ್ ದಸ್ಕತ್ ಪಿಕ್ಚರ್ ದಕ್ಷಿಣ ಕನ್ನಡ ಜಿಲ್ಲೆ ತಂದೆ ಪೂರ ನಮ್ಮ ರಾಜ್ಯಡೆ ಒಂಜಿ ಅದ್ಭುತವಾಯಿನಂಚಿನ ಸಿನಿಮಾ ಹಾಕೊಂಡು ತುಳುವೇರು ಮಾತಿರ್ಲಿ ಚಿತ್ರರಂಗನ ಬೆಳೆಸೋರು ಬೊಕ ಈ ಫಿಲ್ಮ್ನ ಮಾತಿರ್ಲ ತೂಡು ಬೊಕ ಆಯ್ನ ತಿಂಗಳ ಬೆಳ್ತಂಗಡಿ ತಾಲೂಕದಾಗಲಿ ಈ ಫಿಲ್ಮ್ನಂತೂ ಖಂಡಿತವಾದ ತೂಡು ದಯಪಂಡ ಬೆಳ್ತಂಗಡಿ ತಾಲೂಕದ ಅತಿ ಹೆಚ್ಚಿನ ಕಲಾವಿದರು ಬೊಕ್ಕ ಹೆಚ್ಚಿನ ಜವನಿಯರು ಈ ಚಿತ್ರಾಡ ಕೆಲಸ ಮಾಡ್ತಾರೆ ಆಗ್ಲಿ ಮಾತಿರಲ್ಲ ಸಕ್ಸಸ್ ಆಪ್ನಿಕ್ಕೆ ನಮ್ಮ ಮಾತಿರಲ್ಲ ಬೆಂಬಲ ಕೊಡು ಬಂದ ಬಾರಿ ಪೊರ್ಲಾತನೆ ಎಂಗ್ಲು ಡಿಸೆಂಬರ್ ಒಂಜಿ ಡೇಟ್ ಕಾತೊಂದಿಲ್ಲ ಮಾತಾ ತುಳುವೇರು ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಡ್ ಸಪೋರ್ಟ್ ಮಾಡ್ಬೇಕು ಟೀಮ್ಗೆ ಥ್ಯಾಂಕ್ ಯು ನಮ್ಮ ನೇಟಿವಿಟಿ ನಮ್ಮ ಒಂಜಿ ಮಣ್ಣದ ಒಂಜಿ ಇಂಚಿನ ಒಂಜಿ ಸೌಗಡು ಉಂಡುತ್ತೆ ಇನ್ನು ಬಾರಿ ಪೊರ್ಲು ತೋಚ್ಪಾಯಿರು ಟ್ರೈಲರ್ ಐತೆ ಬಾರಿ ಎಡ್ಡೆ ಉಂಡು ಸೊ ಅಂಚಿನ ಫಿಲಮಲ ಬಾರಿ ಎಡ್ಡೆ ಉಪ್ಪೊಂದು ಪಣ್ಣತೆ ಏನಿದೆ ಖಂಡಿತ ಮಾತಾಡಲ್ಲ ಬತ್ತ ಸಿನಿಮಾ ತೋರಿದ್ರು ಅನರ್ಕಲಿದ್ದ ಡೈರೆಕ್ಟರ್ ಎಂಚಿನ ಪಂಡು ಇಂಚಾತನಂದು ಪಂಡ ಹಿಂಗೆ ಪಂಡ್ರೆ ಪೋಡಿ ಹಾಕೊಂಡು ದಾದಾ ಪಂಡು ನಮ್ಮೆನ ತಿಗಲ್ದಾಟ ಐಕ್ಲ ಬಂತೆ ನೈಕ್ಲ ಬಂತೆ ಅಂದಪ್ಪಂಡು ಏನು ಎನ್ನ ಅಭಿಪ್ರಾಯ ಪನ್ಪಿ ನಡ್ತಾಂಡೆ ಅಂಚ ಸೊ ಒಂದು ಏನಾಪುಂಡು ಪಂಡ ಏನು ಉಲಯ ಪನ್ಲಕ್ಕನೆ ಒಂದು ಆರ್ಟಿಸ್ಟ್ ಆದ ಶಾ ಇಂಚಿನ ಸಿನಿಮಾಲಡನೆ ಆ್ಯಕ್ಟ್ ಮಲ್ಪಡು ಮಾರ ಅಂದ ಆಸೆ ಆಪು ಬೊಕ ಪಕ್ಕ ದೇಸಿ ಕತೆ ಒಂದು ಅರ್ಥಾಂಡೆ ದೇಸಿ ಕತೆ ಮಣ್ಣದ ಕತೆ ನೇಟ್ ಒಂಜ ಅಗ್ರೆಸಿವ್ನೆಸ್ ಪಡು ಎಂಚಿನ ಪನ್ಪಿನ ಹೆಂಗೆ ಹಾಕೊಂಡು ಒಂಜಿ ಭಾಷೆ ಬರೆಯೋದು ಪನ್ಪ ನಮ್ಮ ಹೊಸ ಇತಿಹಾಸಕ್ಕೆ ಭಾಷೆ ಬರೆಯೋದು ಆ ಭಾಷೆ ಬರೆಯೋದು ಪನ್ಪನೆ ಕೊಂಚ ದಸ್ಕತ್ ಈ ಸಿನಿಮಾ ಆವಡ್ ಪಂಡ ಸುರುತ ಪೇಜ್ ಒಂಜಿ ಟಸ್ಸೆ ಪಾಡ್ದು ಆವಡ್ ಒಂಜಿ ಆಸೆ ಸೊ ಯಾನು ಉಲಯ ಬಲ್ನಕನೆ ಎಂಕೆಂಚಾಂಡ್ ಪಂಡ ಅಫ್ಕೋರ್ಸ್ ಈ ಸಿನಿಮಾ ನಾನು ಒರಿಯ ತೂಪಿನತ್ತು ಸುರೂತ ಶೋ ಎಲ್ಲಂಜಿ ರಿಲೀಸ್ ದಾನಿ ಫಸ್ಟ್ ಮಾರ್ನಿಂಗ್ ಶೋ ಉಂಡದೆ ಐಕ್ ಎನ್ನಾಕ್ಲಂಡೊಂಜಿ 5 ಜನ ಎತ್ತೊಂಬತ್ತು ಒಟ್ಟು ಕುಲ್ತು ಓಡೊಂದು ಎನ್ನ ಆಸೆ ದಸ್ಕತ್ ಟ್ರೈಲರ್ ತೋದು ಬತ್ತೆ ನಲ್ಲ ಬೆದೇ ಬಜ್ಜಿ ಟ್ರೈಲರ್ದು ಅನರ್ಕಲಿದ 50 ಡೇಸ್ ಒಂದು ವೀಡಿಯೋ ಬಿಡ್ದಿತ್ತ ಇಂಗ್ಲೀಷ್ ಬಿಡ್ದಿತ್ತ ಜನರೇಷನ್ ಚೇಂಜ್ ಆವೊಂದುಂಡು ತುಳು ಇಂಡಸ್ಟ್ರಿಗೆ ಹೊಸ ಜನರೇಷನ್ ಬರೋದುಂಡು ದಸ್ಕತ್ ಏನು ಪಿರೋರ ಪ್ರೋ ಮಲ್ತಂಡ ಟ್ರೈಲರೇ ಮಸ್ತ್ ಪ್ರಾಮಿಸಿಂಗ್ ಉಂಡು ಸೊ ಇದು ಎಲ್ಲಂಜಿ ರಿಲೀಸ್ ಆಪುನಂಚಿನ ಕೊಡ್ತಕು ಮಾತ ತುಳುವೇರು ಡಿಸೆಂಬರ್ಗೆ ಗಲ್ಫಡಿತ್ತಿನಕಲ್ಲ ಪೂರ ಸಾಧಾರಣದಾಗಲಿ ಊರು ಬರ್ಬೇರು ಡಿಸೆಂಬರ್ದ ರಜೆಗೆ ಕ್ರಿಸ್ಮಸ್ ರಜೆಗೆ ನ್ಯೂ ಇಯರ್ ರಜೆಗೆ ಊರೆಲ್ಲ ಬತ್ತು ಹೊಸ ಜವನಿಯರ್ ಮಲ್ದಿನಂಚಿನ ಟೀಮ್ ಸೊ ಆನ್ಲೈನ್ಗೆಲ್ಲ ಕೇಂದಿನ ಇಲ್ಲ ಕೇಳತ್ತೆ ಹೊಸ ಜವನಿಯರ್ ಬಂದಿನ ಹೊಸ ಪಿಕ್ಚರ್ ಸೊ ಮಾತೆಲ್ಲ ಬತ್ತೂಲಿ ಬಂದು ಕೇಳಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಹಲೋ ಹಾಯ್ ಫಸ್ಟ್ ಆಫ್ ಆಲ್ ಬೊಂಬಾಟ್ ಸಿನಿಮಾ ಬೆಸ್ಟ್ ವಿಶಸ್ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲಾರು ಯಾನ್ ಫಸ್ಟ್ ಆಫ್ ಆಲ್ ಎನ್ನ ಕಸಿನ್ ದೀಕ್ಷಿತ್ ಅಣ್ಣಂಜೆ ಎಂಗ ಟೀಮ್ ಮುಖಾಮಿಗ ಚೆಂಡಿಡು ಎನ್ನೊಟ್ಟಿಗೆ ಇತ್ತಿನಾರು ಅವ್ರಿಗೆ ಸಪೋರ್ಟ್ ಮಾಡ್ತಾರೆ ಬೈದೀನಿ ಅನೀಶ್ ಎನ್ನ ಫ್ರೆಂಡ್ ಡೈರೆಕ್ಟರ್ ಒಂಜಿ ಹೊಸ ಹಿಸ್ಟ್ರಿ ನಮ್ಮ ಸ್ಮೈಲ್ ತೆಲಿಕೆ ಅಂದಿತ್ತ ಇಮೋಷ್ನಲ್ ಮಾಸ್ ಬಗ ಸ್ಪೆಷಲ್ ಆದ ಒಂಜಿ ವಿಲೇಜ್ ಹೊರ ನಮ್ಮ ದುಮ್ಮುದ ಪಿರಾಕದ ಕೆಲ್ಸಕ್ಕೆ ಮಾತ ಪೋಯ ಸೊ ಒಂಜಿ ಯೂನಿಕ್ ಹಿಸ್ಟ್ರಿ ಕ್ರಿಯೇಟ್ ಮಾಡ್ಬಿಟ್ಟು ಒಂಜಿ ಮಾತ ಧೈರ್ಯ ಉಂಡು ಹಿಟ್ ಆವಡು ಇಂಚಿನ ಮೂವೀಸ್ ಹಿಟ್ ಆಂಡ ನಮ್ಮಂಚಿನ ಕಲಾವಿದರಿಗೆ ಟೆಕ್ನಿಷಿಯನ್ಸ್ನಕ್ಲೆ ಮಾತ್ರೆಗಳ ಒಂಜಿ ಬೇಳೆ ತಿಕ್ಕೊಂಡು ಎಡ್ಡೆ ಕೆಲಸ ಮಲ್ದೇರು ಬೆಸ್ಟ್ ವಿಶಸ್ ಈಗ ಇಡೀ ಮೂಕಾಂಬಿಕಾ ಟೀಮ್ ಉಂಡು ಎನ್ನ ದೇವನ ಪ್ರದಾದ ಸೋಕ್ ಆತುಂಡು ಟ್ರೈಲರ್ ಒಂಜಿ ಪ್ರಾಮಿಸಿಂಗ್ ಆದುಂಡು ಬೊಕ ಮಾತೆಲ್ಲ ಪಂಡ್ಲಕ್ಕನೆ ತುಳು ಇಂಡಸ್ಟ್ರಿಡ್ ಒಂಜಿ ಹೊಸ ದಸ್ಕತ್ ಮುಗಲ್ನ ಸಿಗ್ನೇಚರ್ ಬೊಕ ಈತ್ನೇಟ ನಮ್ಮ ಪೂರ ಕಾಮಿಡಿ ಬಂದು ಬೋಂದಿತ್ತ ಒಂಜಿ ಡಿಫ್ರೆಂಟ್ ಆಯ್ನ ಕಾನ್ಸೆಪ್ಟ್ ಪತ್ತೊಂದು ಮುಕ್ಕಲು ಪಿದಾಡ್ದೇರು ಅನೀಶ್ ಆ್ಯಂಡ್ ಟೀಮು ಆಗಲೇ ಪೂರ ಆಲ್ ದ ಬೆಸ್ಟ್ ಮಾತೆಲ್ಲ ಎಡ್ಡೆ ಆವಡು
ಫಿಲ್ಮ್ ನಿಕ್ಲು ಮಾತಾವತ್ತ ಥಿಯೇಟರ್ ತೂಲೆ ಏರ್ಲ ಮಿಸ್ ಮಲ್ ಪೊಡ್ಚಿ ಎಂಗ್ ಬಾರಿ ಖುಷಿ ಆಂಡ್ ಟ್ರೈಲರ್ ಎಂಗ್ ಚೂರು ಪ್ರೌಡ್ ಫೀಲ್ ಉಂಡು ದಯಪಂಡ ನೆತ್ತ DOP ಹಸ್ಬೆಂಡ್ ಸೊ ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಪೂರ ಡಿಸೆಂಬರ್ 13th ರಿಲೀಸ್ ಉಂಡು ಪೂರ ತುಳುನಾಡದಕ್ಲೆ ಬರ್ತದೆ ಈ ಒಂಜಿ ಸಿನಿಮಾನ್ ಗೆಂದಾದ್ ಕೊರೋಡು ಟಾಪ್ ಟು ಬಾಟಮ್ ಪಂಡ ಫಸ್ಟ್ ಅನೀಶ್ ಹಿಡಿದು ಶುರು ಮಾಡ್ಕೊಂಡು ನನ್ನ ಒಂದು ಎಕ್ಸ್ಪೀರಿಯನ್ಸ್ ಡೈರೆಕ್ಟ್ರೇ ఒక ಎಕ್ಸ್ಪೀರಿಯನ್ಸ್ಡ್ ಆ್ಯಕ್ಟರ್ ನಕಲು ಎಕ್ಸ್ಪೀರಿಯನ್ಸ್ಡ್ ಮ್ಯೂಸಿಕ್ ಡೈರೆಕ್ಟರ್ ಪ್ರತಿಯೊಂದು ಎಕ್ಸ್ಪೀರಿಯನ್ಸ್ ಹಿಡಿತೀನಿ ಹಿಡಿದವರ ಇತ್ತು ಎಂಚಾತನ ಪಂಡ ತುಳು ಚಿತ್ರರಂಗ ಮಸ್ತ್ ಫಿಲ್ಮ್ ಬರೋದುಂಡು ಆಂಡ ಐಟ್ಲ ಡಿಫ್ರೆಂಟ್ ಆದ ದಾಲ ಮನ್ಪೋಲಿ ಪನ್ಪೊಂಜಿ ವಿಷಯನ ಭಾರಿ ಪೊರ್ಲುಡ್ ತೋಜಿ ಪಂಡ ದುಮ್ಮದ ಸಿನಿಮಾದ ದಾದ ಇಂದನು ಪತೊಂದು ನಮ್ಮಲ ಒಂಜಿ ಸಿನಿಮಾ ಒಂಜಿ ಫಿಲ್ಮನ್ನು ಪೊರ್ಲುಡು ತೋಜ್ಪಾಡು ಪಂಪನ ಒಂಜಿ ತುಳುನಾಡದ ಸಂಸ್ಕೃತಿಯನ್ನು ತೋಜ್ಪಾಡು ಪಂಪನ ಒಂಜಿ ಉದ್ದೇಶ ಭಾರಿ ಪೊರ್ಲುಡು ಆತೆ ಕಷ್ಟಪಟ್ಟು ಆತ ಕಲಾವಿದರ್ಲ ಒಂಜಿ 10 ದಿನ ಶೂಟಿಂಗ್ ಬಂದದ್ದು ಟ್ರೈಲರ್ 2 ಇಯರ್ ನಿಕಲಿತ್ತೆ ನಾನು ಒಂಜಿ ಡಿಸೆಂಬರ್ 13 ದಾದ ರಿಲೀಸ್ ಆಪುಂಡು ಇದಕ್ಕೆ ಆಡಿಯನ್ಸ್ ಮಾತೆರ್ಲ ಸಪೋರ್ಟ್ ಬಂದದ್ದು ಎಂಕ್ಲೇನಿ ಗೆಂದಾದು ಕೊರ್ಲೆ ಬೊಕ ಮಾತೆರ್ಲ ಇಲ್ಲಿ ಬಿಡ್ತು ಒಂಚೂರು ಪಿದೇ ಬಲ್ಲೆ ದಯಪಂಡ ಸಿನಿಮಾ ತನ್ನ ಒಂಜಿ ಹೊಸತ್ತು ಖಂಡಿತವಾದ ಒಪ್ಪು ಆಯ್ತು ಥ್ಯಾಂಕ್ ಯು ವೆರಿ ಮಚ್ ಮಾತೆರ್ಗಳು ದಯಮಂತದ್ದು ಸಿನಿಮಾ ತೋದು ಎಂಗ್ಲೇನಿ ಸಪೋರ್ಟ್ ಮಾಡು ನಾನು ಬೆದರ್ದು ದೀಕ್ಷಿತ್ನ ಕ್ಲೋಸ್ ಫ್ರೆಂಡ್ ನಾನು ನೆರ್ದುಂಬು ಟೀಸರ್ ತೂತೆ ಆ ಟೀಸರ್ದ ಇಂಕ ಮೈನ್ ಇಷ್ಟ ಏನು ಪಂಡ ಮ್ಯೂಸಿಕ್ ಆ ಮ್ಯೂಸಿಕ್ ಮೈಂಡಿಗೆ ಓಪನ್ ಮೈಂಡಿಗೆ ಹಾರ್ಟಿಗೆ ಟಚ್ ಆತನು ಆ್ಯಕ್ಚುಲಿ ಗೊತ್ತಾನ ಇತ್ತೆ ಟ್ರೈಲರ್ ತುಯ್ಯ ಆ ಟ್ರೈಲರ್ ಆ ಮ್ಯೂಸಿಕ್ ಆ ಎಡಿಟಿಂಗ್ ಅವೇನು ಕಂಪ್ಯಾರಿಸನ್ ಮಲ್ಪರೆ ಆ ಖುಷಿ ನಮಸ್ತೆ ಮಾತ್ರಗಳ ನಾನು ಆದಿತ್ಯ ಕರ್ಕೀರ ಯಾನು ಒಂದು ಮೂವಿ ಕ್ಯಾರೆಕ್ಟರ್ ಮತ್ತೊಂದುಲ್ಲೆ ಟ್ರೈಲರ್ ಭಾರಿ ಶೋಕ ಅಂಡಿ ಇಂಕ್ ನಮ್ಮ ತಂಡ ಇಪ್ಪೋಡು ನಾ ಸಪೋರ್ಟ್ ಇಪ್ಪೋಡು ಅಂಚ ಯಾನಕೇನೊಂದಿಲ್ಲ